ಗೈಸ್ ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಅಪ್ಲ ಕುಷ್ಟು ಪ್ಲೇ ಅಪ್ಲ ತೆದು ಪ್ಲೇ ಗೈಸ್. Ini log itu dah itu mana piropna panda pelkai log ancan jackfruit log mana piropna guys. Balik podu pelkai murdin ka adibali din ka sumar samayande sumar warsan pelkai dinane ancan pelkai murka guys. Balik. Itu malla guys. Gitar. Hello guys, nelia pelkai, nelia jackfruit. Nama netta ಒಂದು ವಿಡಿಯೋ ಅನ್ಪನೆ. ಈಗ ಫಸ್ಟ್ ಕತ್ತಿ ಓಡತಾ. ಫಸ್ಟ್ ಟೈಮ್ pelkai ಮೂರುನೆ ಎಂಚ ಬಂದೆಂಗೆ ಗೊತ್ತುಜಿ. ಜಡ್ಡ ಮೂರು ಪೇರೆ ತೂತೇನೆ. ಐಟು ಬರ ಮರ ಗೈಸ್. ಈಗ pelkai ಮರ ಇಲ್ಲದ. ಚುರುಗಿಟ್ಟರತಿ ಮೂರುನ. ಎಂಚ ಮೂರು ಪೇರೆ ಮರನೆ. ಫಸ್ಟ್ ಪೆಲ್ಕೈ ಮೂರನಾಗ ತಂದ್ಬಿಡು ಚೂರು ಕೈಟಿ ಎಣ್ಣೆ ತಂದು ದಾಯ ಬಂಡ ಮರ ಅಂಟುಂಡು ಐಕೆ ಐಕೆ ಚೂರು ಎಣ್ಣೆ ತಂದು ಕೈ ಇಂಚ ಪೂಜೆ ನೋಡು ದಾಯ ಅಂಡ ನಮ್ಮ ಮರ ಬುರ ಅಂತೀರಲ್ಲಿ ಕೈಗೆ ಕಾರಿ ಬಂತ ಅವ್ರು ಆಗಲ್ಲ ಕೈ ಒಂಜಿ ದೆಪ್ಪುಣ ಒಂಜಿ ಪೊರ್ತಾವ ಪೂಜಿದೆ ಇಂಚ ಪತ್ತೊಂದು ಇಂಚ ಕತ್ತಿ ಪತ್ತೊಂದು ಇಂಚಲೇ ಅಂಚನೆ ಪೆಲ್ಕೈ ತಿಂದಂಡು ಅಡ್ಡಿಪೊಳಿ ಸೂಪರ್ ಬುಳಿತಂಡು ಅಂಚನೆ ನಮ್ಮ ದುಂಬು ಪೂರ ಅಜ್ಜಿಲೆಲ್ಲ ಮಾತ್ರ ಸುತಾಲ ಕುಳ್ಳು ಚಿಕ್ಕಮ್ಮ ಯಾನು ಅಕ್ಕ ಅನ್ನೆ ಪೂರ ಸುತಾಲ ಕುಳ್ಳುದು ನಟ್ಟು ಪೆಲ್ಕೈ ಕುಳ್ಳುದು ಸಿಂಪುಣೆ ಅವೊಂಜಿ ಅನುಭವನೇ ಬೇತೆ ಇತ್ತ ಕಡಿಮೆ ಆದ್ರೆ ಪೆಲ್ಕೈದ ಮರ ನಿಜ್ಜಿ ಅಂಚನೆ ಕುಟ್ಟಿಯನೆ ವಿಡಿಯೋ ಜನ ಪೆಲ್ಕೈ ಎಡ್ಡೆ ಬುಳಿತಂಡು ಕಜ್ಪನ್ ತಿನ್ಕ ಕಜ್ಪನ್ ಪೇರ ಅಂತ ಗೊತ್ತಿರೋದ ನಿಕ್ಲ ಪೆಲ್ಕೈದ ನಾನೊಂಜಿ ಪೆಲ್ಕೈ ಕೈಜ್ ಮಾಡ್ಪುಗ ಸುಮಾರು ಮಾಡ್ಪುಗ ಅದನ್ನ ಆಡಿಟ್ಟ ಪೂರ ಬಾಯ್ ಬಾಯ್.